ನಮಸ್ಕಾರ ಫ್ರೆಂಡ್ಸ್, ಏಪಲ ಪ್ಲೇ ಏಪಲ ತೇಳ್ತೊಂದು ಪ್ಲೇ. ಎನ್ನ ಪುದರ ಅಶ್ವಥ್ ಜಿ ಪಂಡದ್. ಅಂಚನೆ ಇನಿತ ಕ್ಲೈಮೇಟ್ ಊರು ಎಂಚೊನ್ನು ಪಂಡ, ಇನಿ ಮಲ್ಲ ರೀತಿಯ ಬರ್ಸಜಿ, ಬೊಲ್ಪುಗೆ ಎಲ್ಲೆ ರೀತಿಯ ದೊಂಬು ಗಾಳಿ ಪೂರ ಸುರ ಆತ್ಂಡ್. ಅಂಚನೆ ಕೋಡೆ ಒಂತೆ ಬರ್ಸ ಬತ್ತ್ಂಡ್. ಇನಿ ಬೊಲ್ಪಣ ಬರ್ಸ ಬತ್ತನ ತೋಜೊನು. ಯಾನ್ ಎದುರೆಡಿತ್ತೆ ಲಕ್ಕನನೇ 9 ಗಂಟೆ ಆತ್ಂಡ್. ಅಂಚನೆ ಯಾನ್ ಉಡುಪಿಡ್ದು ಏಪ ಬತ್ತನ ಪಂಡ, ಮುರಾಣಿ ಯಾನ್ ಬೊಲ್ಪು ಪಿದಾಡ್ತ, ಯಾನ್ಲ ಫ್ರೆಂಡ್ಲ 6 ಗಂಟೆ ಪಿದಾಡ್ತ, ಆಜಿ ಆಜೆ ಕಾಲನ ಪಿದಾಡ್ತ ಫ್ರೆಂಡ್ಸ್. ಆಜೆ ಕಾಲನ ಪಿದಾಡ್ದು ಎತ್ತನಗ ಒಂಜರೆ ಆತ್ಂಡ್. ಅಂಚನೆ ಉಡುಪಿಡ್ದು ಸೀದಾ ಇದು ಇದು ಕುಂದಾಪುರಡ್ ಸೀದಾ ಉಡುಪಿಗೆ ಅತ್ತೆ. ಕುಂದಾಪುರ ಉಡುಪಿ ಬಸ್ಟು ಏನೊಂಜಿ ಫ್ರೆಂಡ್ ಇತ್ತೆ, ಕ್ಲಾಸ್ಮೇಟ್, ಎನ್ನ ಪೆರ್ಲ ಶಾಲೆಡ್ ಕಲ್ತನೆ, ಪ್ರಜ್ವಲ್ ಪಂಡದು. ಆಯೆ ಡ್ರೈವರ್ ಐಟ ಫಸ್ಟ್. ಅಂಚನೆ ಆಯನ ದಿಕ್ಕೆ ಆಯನ ಪಾತೆರ್, ಎಂಕು ಗುರ್ತೆಗ್ ಜಾಯ್ನ್ ಎತ್ತದು ಪಾತೆರ್ನೆ. ಅಂಚನೆ ಅಲ್ಪರ್ದ್ ಸೀದ ಉಡುಪಿಡ್ದು ಸೀದ ಮಂಗಳೂರಿಗೆ ಬತ್ತ. ಮಂಗಳೂರು ಹಿಡ್ದು ಒಂಜಿ ಚಾಯ್, ಮಸಾಲ ದೋಸೆ ಪೂರ ತಿಂದದು, ಅಲ್ಪರ್ದ್ ನಮ್ಮ ದೂರ ಬತ್ತ ಪಂಡೆಂಡ ಕರೆಕ್ಟ್ ಆದ್ ಯಾನ್ ಸೀದಾ ಪುತ್ತೂರುಗು ಬತ್ತೆ. ಏಪಲ ಒಂಜೇ ರೂಟ್ ಬೋಡ್ಚಿ ಪಂಡದು ಯಾನ್ ಪುತ್ತೂರುಗು ಬತ್ತೆ. ಪುತ್ತೂರುಡು ಬತ್ತು ಮಧ್ಯಾಹ್ನದ ಒಣಸು ಮತ್ತೆ ಬಿರಿಯಾನಿಲ, ಬಿರಿಯಾನಿ ತೊಂದರೆ ಹೊರದಿನ, ಬಿರಿಯಾನಿ, ಕಬಾಬು, ಒಂಜಿ ಸೋಡಾ ಸರ್ಬತ್ ಪರ್ದು, ಅಲ್ಪರ್ದು ಸೀದಾ ಯಾನ್ ದೂರ ಬತ್ತೆ ಪಂಡ ಪೆರ್ಲ ಟೌನ್ಗು ಬತ್ತೆ ಫ್ರೆಂಡ್ಸ್. ಪೆರ್ಲ ಟೌನ್ ಸೀದಾ ಬಸ್ಕು ಬರ್ತಾನೆ ಎನ್ನ ಮೆಗ್ಗೆ ದಿಕ್ಕೆ, ಮೆಗ್ಗೆ ಎಕ್ಸಾಮ್. ಅಲ್ಪರ್ದು ನಮ್ಮ ಸೀದಾ ಇಲ್ಲಡೆ ಬತ್ತೆ ಫ್ರೆಂಡ್ಸ್. ಅಂಚೆ ಯಾನ್ ಒಂಜರೆ ಆನಾಗ, 1:45, 2 ಗಂಟೆ ಆನಾಗ, ಯಾನ್ ರಡ್ಡೆ ಇರುವ ಆತನ ತೋಜೋಡು ಇಲ್ಲಡೆ ಹೆಚ್ಚೆ ಫ್ರೆಂಡ್ಸ್. ಅಂಚನೆ ಮಿಕ್ಸಿದ ಸೌಂಡ್ ಕೇಂಡು ಕಜಿಪು ಮಂತುಲ್ಲೇರು ಅಮ್ಮ. ಇಂತ ಕಜಿಪು ಆಯ್ತಾ ಉಂಟು ಗೊತ್ತುಜಿ. ಏರ್ಲ ಬರ್ಪುಜೇರು, ಒಂತೆ ಹೊರತು ಕಾಪುಗ ಫ್ರೆಂಡ್ಸ್. ಅಂಚನೆ ಯೂಟ್ಯೂಬ್ ಪೋಯಿ ಫ್ರೆಂಡ್ಸ್. ಏರ್ಲ ಬರ್ಪುಜೇರು ದಾನೆ? ಬರುವೆ ಬರುವೆ, ಒಂದ್ರೆ ಒಂದ್ರೆ. ವಾವ್! ಅಂಚನೆ ಒರಿಜೆಂಟಲ್, ವರ್ಟಿಕಲ್ ಲೈವ್ ಪಾಡ್ಯರ ಆಪುಂಡು. ಯಾನ್ ತೂಯೆ, ಟೆಸ್ಟ್ ಮಂತ್ ತೂಯೆ. ವರ್ಟಿಕಲ್ ಲೈವ್ ಪಾಡ್ಯರ ಆಪುಂಡು. ಎಲ್ಲ ವರ್ಟಿಕಲ್ ಋತುಕೋ ಶುರು ಅನ್ಪುಗ ಲೈವ್ ಪಾಡ್ಯರ. ಎಲ್ಲ ಒಂಜಿ ಚಾಲೆಂಜ್ ಮನ್ಪುಗ ನಮ, ವೆರೈಟಿ ಚಾಲೆಂಜ್ ಮನ್ಪುಗ. ಎಲ್ಲ ಏರ್ಲ ಬರ್ಪುನ ತೋಜುಜಿ. ಅಂಡ ನಮ ಕುಲೊಂದು ಪಾತೆರ್ಕ ಹೊರ್ತು ಏರ್ಲ ಬತ್ತಿಜಂಡ ನಮ ಪಾತೆರ್ಕ ಫ್ರೆಂಡ್ಸ್. ಬೈ. ಆಯಣ್ಣ, ಆಯಣ್ಣ, ಆಯ್ ಬ್ರೋ, ಆಯ್ ಬ್ರೋ. ರಡ್ಡ್ ಫ್ರೆಂಡ್ಸ್ ನಕಲು ಬತ್ತೀರ. ಆಯಣ್ಣ, ಆಯಣ್ಣ. ಅಂಚನೆ ಎಂಚೊಲ್ಲರು ಮಾತಿರ್ಲ. ಅಂಚನೆ ಸುಮಾರು ದಿನ ಅಂಡು, ಒಂಜಿ ವಾರ, 2 ವಾರ ಅಂಡು ಲೈವ್ ಪಾಡನ್ನ. ಯಾನ್ ಊರುಡು ಇಜ್ಜಾಂಡ್. ಅಂಚನೆ ಯಾನ್ ಒಂಜಿ ಕೆಲಸ ಹೋದಿತ್ತೆ ಉಡುಪಿ ಸೈಟಿಗೆ. ಅಂಚನೆ ಆಯಣ್ಣ, ಆಯಣ್ಣ. ಎಂಚೊಲ್ಲರು, ಎಂಚೊಲ್ಲರು? ಒಂಜಿ ಲೈಕ್ ಮನ್ಪುಲೆ. ಸೈಡ್ ಒಂಜಿ ಬಟನ್ ಉಪ್ಪುನದ, ಕ್ಲಿಕ್ ಮಂತ್ಡ ಯಾರು ಒಂಜಿ ಸಪೋರ್ಟ್ ತಿಕ್ಕೊಡು. ಪೂರೆಗ್ಲ ಶೇರ್ ಮಂತ್ ಪುಳ್ಳೆ. ಎಂಚೊಲ್ಲರು, ಎಂಚೊಲ್ಲರು? ಅಂಚನೆ ಈ ಊರುದ ನಿಕ್ಲ ಊರುದ ವಿಶೇಷತೆ, ನಿಕ್ಲ್ನ ಊರುಡು ಚೌತಿ ಅಂದ್ರೆ ಎಂಕ್ಲೂರುಡು 27 27 ಮಣ ತೋಜೋಡು ಚೌತಿ. ಆಜ್ ಫ್ರೆಂಡ್ಸ್ ನಗಳು ಬರ್ತೀರ. ಆಯನ್ನ, ಆಯನ್ನ, ಆಯ್ ಮನ್ಪ್ಲೆ, ಕಾಮೆಂಟ್ ಮನ್ಪ್ಲೆ. ಆಯ್ ಪನ್ನಡ ಯಾರು. ಅಂಚನೆ ಇತ್ತೆ 10 ಗಂಟೆ ಇದೆಯಾ? ಗಂಟೆ ಫ್ರೆಂಡ್ಸ್, 11:58. 12 ಗಂಟೆಗೆ ಲೈವ್ ಪಡೆಯಲು ತೂಯಿನೆ, ಆಂಡ ವಾಯ್ಜಿ. ಆಂಡ ಡೈರೆಕ್ಟ್ ಪಬ್ಲಿಕ್ ಹಾಕಿ. 14 ಫ್ರೆಂಡ್ಸ್ ನಗಳು ಬರ್ತೀರ. ಆಯನ್ನ, ಆಯನ್ನ. ಏರು? ಆಯ್, ಆಯ್ ಬ್ರೋ, ಆಯ್ ಬ್ರೋ, ಕೈಸೆ ಬ್ರೋ, ಆಯ್ ಬ್ರೋ. ವಾ! ಅಂಚನೆ ಎಂಚೊಲ್ಲರು ಮಾತೆರ್ಲ? ಎಂಚೊಲ್ಲರು? ಆಯ್ ಮನ್ಪ್ಲೆ, ಆಯ್ ಮನ್ಪ್ಲೆ, ರಪ್ಪ ರಪ್ಪ ಆಯ್ ಮನ್ಪ್ಲೆ. ಆಯ್ ತಿರ್ತೊಂಜಿ ಇಂಚ ಉಪ್ಪುನದ ಬಟನ್, I click ಮಂತನೇರು. ಅಂಚನೆ ಲ್ಯಾಪ್ಟಾಪ್ ಓನೊಂದೇ ಉಂಡು. ಒಂದು ವಿಂಡೋಸ್ ಸೆವೆಂತ್ ಜನ್, ಚೂರು ಲೇಟ್ ಆಪುಂಡು ಓನ. ಅಂಚನೆ ಫ್ರೆಂಡ್ ಲ್ಯಾಪ್ಟಾಪ್. ಅಂಚನೆ ಎನ್ನ ಪುದರ ಅಶ್ವಥ್ ಜಿ ಪಂಡದು. ಎನ್ನ ಊರು ಕಾಸರಗೋಡು. ಕಾಸರಗೋಡು ದಕ್ಷಿಣ ಕನ್ನಡ ಬಾರ್ಡರ್ ಇಜ, ಅವಳೆ ಇಲ್ಲು. ಅಶ್ವಥ್ ಜಿ ಪಂಡದು. ಅಂಚನೆ ಯಾನು ಮುರಾನಿ ಬತ್ತನೆ. ಅಂಚನೆ ನಮ್ಮ ಇನಿ ಕೂಲಿ ಮೂವಿದ ಬಗ್ಗೆ ಪಾತೆರ್ಕ. ರಜನಿಕಾಂತ್, ಸೂಪರ್ ಸ್ಟಾರ್ ರಜನಿಕಾಂತ್ ಆಕ್ಟ್ ಮಂತನ ಏರುವಂತ ಕೂಲಿ ಮೂವಿ ಉಳ್ಳೇರ್ ಅನ್ನೋದು ಪೂರ ಗೊತ್ತುಪ್ಪು. ರಿಯಲ್ ಸ್ಟಾರ್ ಉಪೇಂದ್ರ, ಸೌಬಿನ್, ಸೌಬಿನ್ ಐಡುದುಕ ನಮ್ಮ ಅಮೀರ್ ಖಾನ್. ಅಮೀರ್ ಅಮೀರ್ ಖಾನ್ ಕೂಲಿಡಿ ದಾಯಿ ಬತ್ತಿನ ಮಾಡಿದ ಹಾಗೇ ಗೊತ್ತು. ಒಕ್ಕನೆ ನಾಯಿ, ರಡ್ಡು ಮೂಜಿ ನಾಯಿ ತೊಂದು ಬತ್ತೆ. ಅಲ್ಪಡ ಇಂಜಿ ಬಿ ಡಿ ಕೇಂಡಿ ಆತೆ ಮುಗಿಂಡು ಕೂಲಿಡ್. ಕೂಲಿಡ್ ಎಂಕ್ ಇಷ್ಟ ಆಯಿನ ಸೀನ್ ಪಂಡ, ರಚಿತ ರಾಮುಲು, ರಚಿತ ರಾಮುಲು ಒಂಜಿ ಫೈಟ್ ಸೀನ್ ಉಂಡು. ಆ ಫೈಟ್ ಸೀನ್ ಹಿಡ್ದು ಒಂಜಿ ರೈಲ್ ಶ್ರುತಿ ಹಾಸನ್ ಕಿಡ್ನಾಪ್ ಮಲ್ಪುನ ಸೀನ್ ಉಂಟು. ಅವು ಮಾತ್ರ ಎಂಕ್ ಇಷ್ಟ ಆಯ್ನ. ಆ ಸೀನ್ ಚೂರೆ ಚೂರು ಎಂಗೇಜ್ ಆದಿತ್ತುಂಡು. ಬಾಕಿದ ಪೂರ ಕೂಲಿ ಮೂವಿಡ್ ಒವ್ವುಲ ಎಂಗೇಜ್ ಆದಿಜ್ಜಂಡು. ಕೋಡೆ ಪೋಯಿನೆ ಒಂಜಾರತ್ತ ಶೋಗೆ, ಯಾನ್ಲ ಫ್ರೆಂಡ್ ಲ ಪೋಯಿನೆ. ದಾ ದಾಲ ಎಡ್ಡೆಜ್ಜಿ ಫ್ರೆಂಡ್ಸ್ ಕೂಲಿ. ಎಂಕ್ ಇಷ್ಟ ಆಯ್ನೆ ಆಯ್ಚಿ. ಆಂಡ ಕಲೆಕ್ಷನ್ ಭಯಂಕರ ಉಂಡು. 3 ದಿನೊಟ್ಟು 402 ಕೋಟಿ ಮನ್ಸಂಡು. ಆಟ ದಾಲ ವರ್ಕೌಟ್ ಆದಿ. ಫಸ್ಟ್ ಇಂಟ್ರೋ ಮಂತುಂಡು ದಾಯ್ತೆ ಮಂತ್ ಇರ್ತಿನ ಒಟ್ರಾಸ ಇರ್ತೀರಿ ಮೋನಿಕಾ ಸಾಂಗ್ ದಾಯ ಇರ್ತೀರ ಅನ್ನೋದು ಗೊತ್ತಿ. ಸಾಂಗ್ ಎಡ್ಡೆ ಉಂಟು, ಪ್ಲೇಸ್ಮೆಂಟ್ ಎಡ್ಡೆ ಇಜ್ಜ ಮೋನಿಕಾ ಸಾಂಗ್ ದ. ಅಂಚನೆ ಪವರ್ ಹೌಸ್ ಸಾಂಗ್ ಇತ್ತಿನ ಜನ ಗೊತ್ತುಜಿ, ನಿಂಗೆ ನೆಂಪಿಜ್ಜಿ ಫ್ರೆಂಡ್ಸ್. ದಾಲ ಎಡ್ಡೆಜ್ಜಿ. ಆಯ್ ಆಯ್ ಬ್ರೋ, ಆಯ್ ಬ್ರೋ, ಆಯ್ ಕಮೆಂಟ್ ಅನ್ಪ್ಲೆ. ನಿಂಗೆ ಏರ್ ಬಂತ ಕೂಳಿ ಮೂವಿ ತೂತಾರ ಪಂಡದು. ಯಾರೆಲ್ಲ ಕೂಳಿ ಮೂವಿ ನೋಡಿದ್ದಾರೆ ಅಂತ ಕಮೆಂಟ್ ಇರ್ತಾರೆ ಹೇಳಿ. ನಾನು ನಿನ್ನೆ 1:30 ಶೋ ನೋಡಿದೆ, ನನಗೆ ಅಷ್ಟು ಇಷ್ಟ ಆಗಲಿಲ್ಲ ಫ್ರೆಂಡ್ಸ್. ಕೂಳಿ ಕೂಳಿ ಎಂದರೆ ಕೂಲಿ ಆಗಿದೆ. ನಾನು 130 ಕೊಟ್ಟು ಟಿಕೆಟ್ ತೆಗೆದದು, ಎರಡು ಜನಕ್ಕೆ 260 ರೂಪಾಯಿ ಆಗಿದೆ. ಆದರೆ ಒಳ್ಳೆದಿರಲಿಲ್ಲ. ಎಂತ ಮೂವಿ ಅಂತ ಗೊತ್ತಿಲ್ಲ, ಒಂದು ಲ್ಯಾಟ್ ಕೊಟ್ಟು ಮೂವಿ ಅಂತ ಹೇಳ್ಬೋದು. ಕತೆ ಸ್ಟೋರಿ ಸೂಪರ್ ಆಗಿ ಉಂಟು ಅದು, ಅದನ್ನು ಸ್ಕ್ರೀನ್ ಪ್ಲೇ ಅಷ್ಟು ಒಳ್ಳೆದಾಗಲಿಲ್ಲ. ಇದು ವಿಕ್ರಮ್ ಆಗಲಿ ಕೈದಿ ಆಗಲಿ ಅಷ್ಟು ಒಳ್ಳೇದಿಲ್ಲ, ಅಷ್ಟು ಒಳ್ಳೇದುಂಟು. ಆ ರೀತಿ ಸ್ಕ್ರೀನ್ ಪ್ಲೇ ಇಲ್ಲ ಇದರಲ್ಲಿ. ಇದೊಂದು ಫ್ಯಾನ್ ಶೋ ಅಂತ ಹೇಳ್ಬೋದು, ಆ ರೀತಿ ಉಂಟು. ರಜನಿಕಾಂತ್ ಹೀಗೇನೆ ಮಾಡ್ತಾರೆ ಅಷ್ಟೇ, ಮತ್ತೆಂತ ಇಲ್ಲ ಅದರಲ್ಲಿ ಫ್ಯಾನ್ಸ್, ಎಂತ ಇಲ್ಲ. ಕೂಲಿ ಕೂಲಿ ನಾನು 130 ರೂಪಾಯಿ ಕೂಲಿ ಮೂವಿಗೆ ಕೂಲಿ ಕೊಟ್ಟೆ ಅಷ್ಟೇ, ಮತ್ತೆಂತ ಇಲ್ಲ. ಎಂತ ಇಲ್ಲ ಅಂದರೆ ಎಂತ ಇಲ್ಲ ಕೂಲಿ ಮೂವಿ, ನನಗೆ ಇಷ್ಟ ಆಗಲಿಲ್ಲ. ಮತ್ತು ಉಪೇಂದ್ರನ ಒಂದು ಎಂಟ್ರಿ ಸೀನ್ ಸೂಪರ್ ಆಗಿತ್ತು, ಅದರ ಬೀಜಮ್. ಮತ್ತು ಕೆಲವರು ಈ ಏರಿಯಾದಲ್ಲಿ ಮಿಕ್ಸಿಂಗ್ ಒಳ್ಳೆದಿಲ್ಲ. ಅದೇ ರೀತಿ ನಾನು 8 ದಿವಸ ಕಳೆದು ಕೂಲಿ ಮೂವಿಗೆ ಓದೋದು, ಒಮ್ಮೆ ನೋಡುವ ಅಂತ ಓದೋದು. ರಜನಿಕಾಂತ್ ಮೂವಿ ಅಲ್ಲ ನೋಡಿದ್ದು, ಸ್ವಲ್ಪ ಅಷ್ಟೇ. ಆ ರಚಿತರಾಮನ ಒಂದು ಫೈಟ್ ಉಂಟು ಫ್ರೆಂಡ್ಸ್, ಒಂದು ಈಚೆ ಬಟನ್ ಉಂಟು ಲೈಕ್, ಆ ಲೈಕ್ ಮಾಡಿ. ರಚಿತರಾಮನ ಒಂದು ಫೈಟ್ ಉಂಟು ಕೂಲಿ ಮೂವಿಯಲ್ಲಿ. ರಚಿತರಾಮನ ಒಂದು ಕ್ಯಾರೆಕ್ಟರ್ ಬಿಲ್ಡ್ ಆಗ್ತದೆ, ಅದು ಸೂಪರ್ ಆಗಿತ್ತು ನನಗೆ ಸ್ವಲ್ಪ. ಮತ್ತು ಟ್ರೈನಲ್ಲಿ ಒಂದು ಫೈಟ್ ಇತ್ತು. ಇದರಲ್ಲಿ ಅಂಡರ್ಟೇಕರ್ ಎಲ್ಲ ಇದ್ದಾರೆ. ಮತ್ತೆ ಅಲ್ಲಿ ಬಾಬುರಾಜ್, ಬಾಬುರಾಜ್ ಯಾಕೆ ಬಂದಂತ ಗೊತ್ತಿಲ್ಲ ನನಗೆ. ಬಂದು ಚುಕ್ ಅಂತ ಇಲ್ಲ ಈಗ ಬಿದ್ದ, ಸತ್ತು ಹೋದ. ಮತ್ತೊಂದು ರೌಡಿ ಬರ್ತಾನೆ ಮನೆ ಒಳಗೆ, ಅವನು ಸಹ ಒಂದೇ ಸ್ಪಾಟಿಗೆ ಹೋಗ್ತಾನೆ. ಮತ್ತೆ ಮತ್ತೆ ಯಾರಿದ್ದಾರೆ ಇದರಲ್ಲಿ? ಎಲ್ಲರೂ ಸ್ಪಾಟ್ಗೆ ಹೋಗುವವರು ಇದ್ದಾರೆ. ಮತ್ತೆ ರಚಿತರಾಮನು ಕೊಲ್ಲುವುದು ಸೀನ್ ಸೂಪರ್ ಆಗಿತ್ತು, ಚಿಕ್ಕು ಚಿಕ್ಕು ಅಂತ ಹೇಳಿದ್ರು. ಮತ್ತೆ ಏನಂತ ಹೇಳ್ಬೇಕಂದ್ರೆ ನಾಗಾರ್ಜುನ ಕ್ಯಾರೆಕ್ಟರ್ ಸೂಪರ್ ಆಗಿತ್ತು, ಒಂದು ವಿಲನಿಸಮ್ ಸೂಪರ್ ಆಗಿತ್ತು. ಮತ್ತೆ ಅವರಿಗೆ ಕೊಟ್ಟ ಬಿಜಿಎಂ ಅದು ಎಂತ ಅವನು ಗೊತ್ತಿಲ್ಲ, ಯೂಟ್ಯೂಬಿಂದ ತೆಗೆದು ಹಾಕಿದ ಹಾಗೆ ಫೀಲ್ ಆಯಿತು. ಆಯ್ ಬ್ರೋ, ಆಯ್ ಬ್ರೋ, ಹೇಗಿದ್ದೀರಿ? ನಾನು ತುಳುವಿನಲ್ಲಿ ಕನ್ನಡದಲ್ಲಿ ಎಲ್ಲ ಮಾತಾಡ್ತೇನೆ, ಕನ್ನಡ ಅಷ್ಟು ಗೊತ್ತಿಲ್ಲ, ಆದರೂ ಸಹ ಮಾತಾಡುವ ನಿಮ್ಮೊಟ್ಟಿಗೆ. ಬನ್ನಿ ಫ್ರೆಂಡ್ಸ್. ಆಯ್, ಹೇಗಿದ್ದೀರಿ? ಕೂಲಿ ಕೂಲಿ ಆಗಿದೆ ಫ್ರೆಂಡ್ಸ್. ಒಂದು organ dealer, watch dealer illegal ಆಗಿ ಡೀಲ್ ಮಾಡುವ ಒಂದು ಸ್ಟೋರಿ ಕೂಲಿ. ಯಾರೆಲ್ಲ ನೋಡಿದಾರಂತ ಕಮೆಂಟ್ ಇದರಲ್ಲಿ ಹೇಳ್ಬೇಕು. ಕೂಲಿ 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 ಪವರ್ ಹೌಸ್, ಪವರ್ ಹೌಸ್ ಅಲ್ಲ ಇದು, ಊಲ್ ಹೌಸ್, ಊಲ್ ಹೌಸ್, ಮಂಡಿ ಹೌಸ್, ಎಂತ ಇಲ್ಲ ಕೂಲಿಯಲ್ಲಿ. ಸುಮ್ಮನೆ ಹೋದದ್ದು, ಸುಮ್ಮನೆ, ತೊಂದರೆ ಇಲ್ಲ. ಒಮ್ಮೆ ಬೇಕಾದರೆ ನೋಡಿ, ಬೇಕಾದರೆ ನೀವು ಸಹ ನೋಡಿ, ಅನುಭವಿಸಿ ಕೂಲಿ ನೋಡಿ. ಕೂಲಿ ಒಳ್ಳೆ ಕಲೆಕ್ಷನ್ ಈಗ ಈಗ ಸಹ ಹೋಗ್ತಾ ಉಂಟು, ಸೂಪರ್ ಆಗಿ ಹೋಗ್ತಾ ಉಂಟು ಫ್ರೆಂಡ್ಸ್. ನಾನು ನೋಡಿ, ಸೂಪರ್ ಆಗಿ ಕಲೆಕ್ಷನ್. ಮತ್ತೆ ಅಮೆರಿಕನ್, ಅಮೆರಿಕನ್ 2 ನಾಯಿಗಳನ್ನು ತೆಗೆದುಕೊಂಡು ಬರ್ತಾರೆ. ಸ್ವಲ್ಪ ಬ್ರ್ಯಾಂಡ್ ನಾಯಿ ಅಂತ ಆಗಿರ್ಬೋದು, ತಗೊಂಡು ಬಂದು ಅಂತ ಹೇಳ್ತಾರೆ. ಅಮೆರಿಕನ್, ಅಮೆರಿಕನ್ ಯಾಕೆ ಬರ್ತಾನಂತ ಅವನಿಗೆ ಗೊತ್ತು. ಬಂದು ಚಡ್ಡಿ ಹಾಕಿಕೊಂಡು ಬಂತು, ಮನೆಯಲ್ಲಿ ಪ್ಯಾಂಟ್ ಇರಲಿಲ್ಲ ಅಂತೆ, ಅದಕ್ಕೆ ಚಡ್ಡಿ ಹಾಕಿಕೊಂಡು ಬರ್ತಾನೆ ಅವನು ಹೆಲಿಕಾಪ್ಟರಲ್ಲಿ. ಸುಮ್ಮನೆ 2 ಹೆಲಿಕಾಪ್ಟರ್ ವೇಸ್ಟ್, ಅದರಲ್ಲಿ ಬಂದು ಇಳಿತು. ಇದರಲ್ಲಿ ಸೌಬಿನ್ ವಿಲನಿಸಮ್ ಸೂಪರ್ ಆಗಿತ್ತು, ನನಗೆ ಇಷ್ಟ ಆಯಿತು, ನನಗೆ ಅವನ ಕ್ಯಾರೆಕ್ಟರ್ ಇಷ್ಟ ಆಯಿತು. ಆದರೆ ಬಿಜಿಎಂ ಆ ಏರಿಯಾಗೆ ಕೊಟ್ಟದ್ದು ಸೂಪರ್ ಆಗಿಲ್ಲ. ಮತ್ತು ಸತ್ಯರಾಜ್ ಸುಮ್ಮನೆ ಒಂದು ಚೇರ್ ಕಂಡುಹಿಡಲಿಕ್ಕೆ, ಅದು ಚೇರಿನ ಒಂದು ಟಾಪಿಕ್ ನನಗೆ ತುಂಬಾ ಇಷ್ಟ ಆಯಿತು. ಯಾಕಂದ್ರೆ ಈ ನಾಯಿಗಳು, ಸತ್ತು ನಾಯಿಗಳು. ಹ್ಮ್ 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 ಹೋದ್ರಾ ಅಣ್ಣ? ಎಲ್ಲಿ ಹೋದ್ರು? ಇನ್ನೊಂದು ನೆತ್ತೆರೆಕೆರೆ ಅಂತ ಒಂದು ಮೂವಿ ಉಂಟು ತುಳುವಿನಲ್ಲಿ. ಫ್ರೆಂಡ್ ಹೋಗ್ತಾನಂತ ಹೇಳಿದ್ದೇನೆ. 29ಕ್ಕೆ ರಿಲೀಸ್, ನನಗೆ ಸಹ ಹೋಗಬೇಕತ್ತೆ ಒಮ್ಮೆ. ಅದು ಒಳ್ಳೇದಿಲ್ಲದ್ರೆ ಒಳ್ಳೇದಿಲ್ಲ ಹೇಳುದು, ಒಳ್ಳೇದುಂಟಂದ್ರೆ ಒಳ್ಳೇದು ಅಂತ ಹೇಳ್ತು ಅಷ್ಟೇ. ಆಯ್ ಬ್ರೋ, ಆಯ್ ಬ್ರೋ, ಒಂದು ಕಮೆಂಟ್ ಮತ್ತೊಂದು ಲೈಕ್ ಮಾಡಿ ಫ್ರೆಂಡ್ಸ್, ಲೈಕ್ ಮಾಡ್ಲಿ. ಏನ್ ಚೋಲ್ಲರು ಮಾತಾಡಲ್ಲ ಅಂಚೆ. ಕೂಲಿ ತೂತಾರ 4 ಫ್ರೆಂಡ್ ಆಗ್ಲಿ, ಕೂಲಿ ಮೂವಿ ತೂಯಿನಾಗ್ಲಿ ಇತ್ತನಾಗ್ಲಿ ಕಮೆಂಟ್ ರೀತಿ ಪಾಡು ಹೇಳ್ಬೇಕು. ಕೂಲಿ ಅಂದ್ರೆ ಕೂಲಿ, ಅದು ಅದು ಕೂಲಿ ಕೂಲಿ ನನಗೆ ವರ್ಕೌಟ್ ಆಗ್ತಿಲ್ಲ. ಅದು ಇದೊಂದು ಲೋಕೇಶ್ ಮೂವಿಯೇ ಅಲ್ಲ, ಇದು ಯಾರ ಮೂವಿ ಅಂತ ಅವನಿಗೆ ಗೊತ್ತಿಲ್ಲ, ಸುಮ್ಮನೆ ಬರೋದು ಆಯ್ತು. ಐಪ್ ಅಷ್ಟು ಇರಲಿಲ್ಲ, ಆದ್ರೂ ಸಹ ತೊಂದರೆ ಇಲ್ಲ ಅಷ್ಟೇ. ಕೂಲಿ ಕೂಲಿ. ಶ್ರುತಿ ಹಾಸನ್ ಹೀಗೆ ಅಷ್ಟೇ ಕ್ಯಾರೆಕ್ಟರ್. ಮತ್ತೆ 2 ಮೈನ್ ರೋಲ್ ಉಂಟು, ಅದು ಅಕ್ಕ ತಂಗಿ. ಮತ್ತೆ ಒಂದು ದೊಡ್ಡ ಟ್ವಿಸ್ಟ್ ಉಂಟು, ನೀವೇ ನೋಡಿ, ನಾನು ಹೇಳ್ತೇನೆ ಬೇಕಾದ್ರೆ. ಸ್ಪಾಯ್ಲರ್ ಮಾಡೋ ತೊಂದರೆ ಇಲ್ಲ. ಅದೀಗ ಮೂವಿ ರಿಲೀಸ್ ಆಗಿ ಒಳ್ಳೆ ಕಲೆಕ್ಷನ್ ಆಗಿ ಹೋಗ್ತಾ ಉಂಟಲ್ಲ. ಹೇಗಂದ್ರೆ ಶ್ರುತಿ ಹಾಸನ್ ರಜನಿಕಾಂತಿನ ಮಗಳು ಈ ಮೂವಿಯಲ್ಲಿ. ಟ್ವಿಸ್ಟ್ ಬ್ರೇಕ್ ಆಯ್ತು ಫ್ರೆಂಡ್ಸ್. ಅಯ್ಯಯ್ಯೋ, ಕೂಳೇ ಕೂಳಿ, ಅದು ಕೂಳಿ ಅಲ್ಲ, ಕಲ್ಲು ಫ್ಯಾನ್ಸ್ ಒಳ್ಳೆದಾಗಿಲ್ಲ. ಎಂಚೊಲ್ಲಾರ ಮಾತಾರಲ್ಲ, ಹೇಗಿದ್ದೀರಿ ಕಮೆಂಟ್ ರೀತಿಯಲ್ಲಿ ಹೇಳಿ. ಒಳ್ಳೆ ರೀತಿಯಲ್ಲಿ ಬಿಸಿಲು, ಸ್ವಲ್ಪ ಬಟ್ಟೆ ತೊಳಿಲಿಕ್ಕೆ ಇತ್ತು, ಬಟ್ಟೆ ತೊಳೆದು ಹಾಕುವಂತ ಕಾಣ್ತದೆ. ಇವಾಗ ಬಿಸಿಲು ಉಂಟು ಫ್ರೆಂಡ್ಸ್. ಆಯ್ ಬ್ರೋ, ಆಯ್ ಬ್ರೋ, ಒಂದು ಕಮೆಂಟ್ ಹೇಳಿದ್ರೆ ಆಯ್ ಆಯ್ ಆಯ್. ನಮಸ್ಕಾರ, ನಮಸ್ಕಾರ ಬ್ರೋ. ಒಂದು ಲೈಕ್ ಮಾಡಿ, ಬಟನ್ ಲೈಕ್ ಮಾಡಿ. ಇದೆಂತ ಆನ್ ಆಗುದಿಲ್ಲ ಮಾರ, ತಿಗಲೆ ಒಟ್ನ. ಹಾ, ಆಯ್. ಕೂಲಿ ಕೂಲಿ. ಇನ್ನು 1:30 ಶೋಗೆ ನಾನು ಹೋಗಿ ಫ್ರೆಂಡ್ ಒಂದು ಪಪ್ಸಿಂದ ಮತ್ತೊಂದು ಕಾಸರಗೋಡಿಗೆ ಹೋದದ್ದು ನಾವು ಮೂವಿ ನೋಡಲಿಕ್ಕೆ. ಮ್ಯಾಜಿಕ್ ಫ್ರೆಂಡ್ಸ್ಗೆ ಹೋಗಿ ಒಂದು ಅರ್ಧ ಗಂಟೆ ಬಾಕಿ ಇತ್ತು, ಮುಕ್ಕಾಲು ಗಂಟೆ ಬಾಕಿ ಇತ್ತು ಮೂವಿ ಶುರು ಆಗಲಿಕ್ಕೆ. ಹೋಗಿ ನಾನು ನಾನು ಮತ್ತು ಫ್ರೆಂಡು ಎರಡು ಬಿರಿಯಾನಿ ತಿನ್ನಲಿಕ್ಕೆ ಹೋದೆವು. ಬಿರಿಯಾನಿ ತಿಂದು ನೋಡುವಾಗ, ಅದನ್ನೆಲ್ಲ ಅದರ ಪೀಸ್ ಎಲ್ಲ ತಿನ್ನುವಾಗ ಪುಳಿ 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 ಅಂತ ಬರ್ತಿತ್ತು ಫ್ರೆಂಡ್ಸ್. ಭಯಂಕರ ವೇಸ್ಟ್ ಆಗಿತ್ತು. ಬಿರಿಯಾನಿ ಅಲ್ಲಿ ಬಿಟ್ಟು ಬಿಲ್ ಕೊಟ್ಟು, ಅವ್ನು ಮಾಡಿದ್ರಲ್ಲ ಬಿಲ್, 180 ಕೊಟ್ಟು ಬಂದೆವು. ಮತ್ತೆ ಹೇಳಿದೆ ಅವರ ಅವನ ಹತ್ರ ಹೇಳಿದೆ, ಇದು ಪುಳಿ ಪುಳಿ ಬರ್ತದೆ ಅಂತ. ಪುಳಿ ಪುಳಿ ಬರುವಾಗ ಅವನು ಹೇಳಿತು, ಅದು ಮಾಂಸ ಹೋಗ್ಲಿಲ್ಲ, ಅದರ ಇದು ಹೋಯ್ತು ಅಂತೆ, ಮಸಾಲ ಹೋಗಿತ್ತು ಅಂತ ಹೇಳ್ತು. ಅದು ಹೇಳುವ ಮಾತಂತ? ಕಾಸರಗೋಡಿನ ಕಾಸರಗೋಡಿನಲ್ಲಿ ಕೆಲವು ಏರಿಯಾದಲ್ಲಿ ಬಿರಿಯಾನಿ ಬಿರಿಯಾನಿ ಒಳ್ಳೆದಿಲ್ಲ. ಅದರ ಮಸಾಲ ನಿನ್ನೆ ಫ್ರಿಜ್ಜಲ್ಲಿ ಇಟ್ಟು ಹಾಕಿರ್ಬೋದು. ಯಾವ ಹೋಟೆಲ್ ಅಂತ ಹೇಳುದಿಲ್ಲ, ನನಗೆ ಗೊತ್ತುಂಟು. ನಾನು ವಿಡಿಯೋ ತೆಗೆದಿದ್ದೇನೆ, ಸುಮ್ಮನೆ ಬೇಕಾ ಬೇಡ. ಅವನ ಪುಳಿ ಪುಳಿ ಮಸಾಲ ಬಿರಿಯಾನಿ ಅಂತ. ಅದಕ್ಕೆ ಅವನು ಒಂದು ಹೇಳ್ದ್ಯಾ, ಅದು ಮಸಾಲ ಪುಳಿ ಪುಳಿ ಬರುದು, ಮಾಂಸ ಪುಳಿ ಪುಳಿ ಬರುವುದಿಲ್ಲ ಅಂತ. ಮತ್ತೆ ನಾವು 180 ಕೊಟ್ಟು ಬಂದೆವು. ಸುಮ್ಮನೆ ಯಾಕೆ ಅವನ ಗಲಾಟೆ ಮಾಡುದಂತ. ಬಿರಿಯಾನಿ ಅಂತೆ ಬಿರಿಯಾನಿ, ಅವನ ತಿಗಳೇ ಬಿರಿಯಾನಿ ಅದು ಫ್ರೆಂಡ್ಸ್, ತಿಗಳೇ ಬಿರಿಯಾನಿ. ಸುಮ್ಮನೆ ಹೋಟೆಲ್ ತೆಗೆದು ಬೇರೆ ಲಾಭ ಮಾಡಲಿಕ್ಕೆ ನೋಡುದು. ಬಿರಿಯಾನಿ ಎಲ್ಲ ಇಟ್ಟು ಪುಳಿ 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 ಬರ್ತಿತ್ತು. ಮ್ಯಾಜಿಕ್ ಫ್ರೇಮ್ಸ್ ಹೋಟೆಲ್ ಉಂಟಲ್ಲ, ಅಲ್ಲೇ ಸುಮಾರು ಹೋಟೆಲ್ ಉಂಟು. ಹೋಟೆಲ್ ಹೆಸರು ಹೇಳುದಿಲ್ಲ, ಬೇಡ. ಕೂಲಿ ಕೂಲಿ ಆಯಿತು. ಮತ್ತೆ ಇನ್ನು ನೆತ್ತರಿಕೆರೆ. ಮತ್ತೆ 28ಕ್ಕೆ ಒಂದು ಒಳ್ಳೆ ಮೂವಿ ರಿಲೀಸ್ ಉಂಟು, ಒಂದು ಸೂಪರ್ ಮ್ಯಾನ್ ಟೈಪ್ ಮಲಯಾಳಂ ಮೂವಿ, ಲೋಕ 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 ಮೂವಿ ಸೂಪರ್ ಆಗಿರ್ಬೋದು. ಆಯ್ ಬ್ರೋ, ಆಯ್ ಬ್ರೋ. ಎಂಚೊಲ್ಲಾರ್, ಹೇಗಿದ್ದೀರಿ? ಕಮೆಂಟ್ ರೀತಿಯಲ್ಲಿ ಹೇಳಿ. ಒಂದು ಲೈಕ್ ಮಾಡಿ ಫ್ರೆಂಡ್ಸ್. ಲೈಕ್ ಮಾಡಿದರೆ ನನಗೆ ಒಂದು ಸಪೋರ್ಟ್ ಆಗ್ತೀವಿ. ಒಂದು ಲೈಕ್, ಒಂದೇ ಲೈಕ್ ಸಾಕು. ಅಯ್ಯಯ್ಯೋ, ಅಮ್ಮಮ್ಮಮ್ಮಮ್ಮಮ್ಮಮ್ಮಮ್ಮಮ್ಮ. ಆಯ್ ಬ್ರೋ, ಆಯ್ ಬ್ರೋ. ಹೇಗಿದ್ದೀರಿ, ಹೇಗಿದ್ದೀರಿ? ಎಂಚೊಲ್ಲಾರು ಮಾತಾರಲ್ಲ, ಎಂಚೊಲ್ಲಾರು? ಕಮೆಂಟ್ ರೈತರ ಮಲ್ಲೆ. ಸುಮಾರು ದಿನ ಬರಣ್ಣ. ಎಂಚೊಲ್ಲಾರು? ಅಂಚನೆ ನಮ್ಮ ಒರಿಜೆಂಟಲ್ ವರ್ಟಿಕಲ್ ಒರಿಜೆಂಟಲ್ ಲೈವ್ ಪಾಡ್ನ ತುಯ್ಯಂಕ್ಲ ಎಂಚ ಟ್ರೈ ಮಂತೆ. ವರ್ಕೌಟ್ ಆಪುಂಡು ಎಲ್ಲೊಡುಕ ಒರಿಜೆಂಟಲ್ ಲೈವ್ ಪಾಡ್ಕ ಬೈಕರ್ ವರ್ಕೌಟ್ ಫ್ರೆಂಡ್ಸ್. ಅಂಚನೆ ನಾನು ಉಡುಪಿ ಓದುಪುಣ, ಉಡುಪಿ ಒಂಜಿ ಪುರ ವಸ್ತು ಅನ್ನದ ಪರಾ ವಸ್ತು ಪುನದ ಗಡಿಯಾರ ಅಂಚನೆ ಇಂದಾಯ್ತ ಉಪ್ಪುನ ಪಂಡ ಪುದರಾಯ್ತು, ದುಂಬುದ ಫ್ಯಾನ್ ಪೂರ. ಆ ಒಂಜಿ ಇಲ್ಲಡೆ ಪೋದಿತ್ತೆ, ಒಂಜಿ ಗೆಸ್ಟ್ ಹೌಸ್, ಒಂಜಿ ಹೋಮ್ ಸ್ಟೇಗೆ ಪೋದಿತ್ತೆ. ಸೂಪರ್ ಇಲ್ಲು ಫ್ರೆಂಡ್ಸ್, ಸೂಪರ್ ಆಯ್ನ ಇಲ್ಲು. ಅವ ನಂಗೆ ಅಲ್ಪ ಕುಳ್ಳು ಆ ಇಲ್ಲದ ಪುದರ ಹೆಂಗೆ ಮಾರುತ್ತಾನೆ ಎಂಚ ಇತ್ತೇನೆ. ಆಯ್ ಬ್ರೋ, ಎಂಚೊಲ್ಲರು? ಆಯ್ ಮನ್ಪ್ಲೆ, ಆಯ್ ಮಂತದ್ದು ಒಂಜಿ ಕಮೆಂಟ್ ಮನ್ಪ್ಲೆ, ಆಯ್ ಮನ್ಪು, ಶೇರ್ ಮನ್ಪ್ಲೆ, ಒಂಜಿ ಲೈಕ್ ಮನ್ಪ್ಲೆ ಬ್ರೋ. ಆಯ್ ಬ್ರೋ, ಆಯ್ ಬ್ರೋ, ಆಯ್ ಬ್ರೋ. ಎಂಚೊಲ್ಲಾರ, ಎಂಚೊಲ್ಲಾರ? ಆಯ್ ಬ್ರೋ, ಆಯ್ ಬ್ರೋ. ಎಂಚೊಲ್ಲಾರ? ಗಂಟೆ ಆಯ್ತು, 12 ಗಂಟೆ ಅಂಡೆ ದಾನೆ ಯೂಟ್ಯೂಬ್ ದಾನೆ ಎಂಚ. ಅಯ್ಯಯ್ಯೋ, ಉಂತುಲ ಫ್ರೆಂಡ್ಸ್. ಅಲ್ಪ ಇನ್ವರ್ಟರ್ ಆನ್ ಅಂತ ಜಂತು ಬನ್ನಿ. ಇನ್ವರ್ಟರ್ ಆನ್ ಉಂಟು, ಆನ್ ಉಂಟು. ಏರ್ಲ ಲೈಕ್ ಮನ್ಪುಜಾರ್ ದಾನೆ? Top. Welcome to, welcome to ಅಣ್ಣನ ಬೆಳೆ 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 ಚಚಿಪಾಯ್ ಚಚಿಪಾಯ್. ಸಬ್ಸ್ಕ್ರೈಬರ್ ಮನ್ಪ್ಲೆ ಮಂತದು ಲೈಕ್ ಮನ್ಪ್ಲೆ, ಒಂಜಿ ಲೈಕ್ ಮನ್ಪ್ಲೆ ಪ್ಲೀಸ್, ಲೈಕ್ ಮನ್ಪ್ಲೆ ಫ್ರೆಂಡ್ಸ್. ಎಂಚೊಲ್ಲಾರು? ನಿಕ್ಲೆ ನಿಕ್ಲ ಊರು, ನಿಕ್ಲ ನಿಕ್ಲ ಊರು ಎಂಚೊಂಡು? ಚೌತಿಗೆ ಗಮ್ಮತ್ತು ಏಪ ಪಂಡದು ಕಮೆಂಟ್ ಅಂತ. ಚೌತಿಗೆ ಏಪ ಕಮ್ ಗಮ್ಮತ್ತು ಪಂಡದು ಮಲ್ಲೆ. ಎಂಕ್ಲೂರುಡು 27 28 ಪೆರ್ಲ ಭಯಂಕರದ ಗೌಜಿ ಉಪ್ಪುಂಡು. ಬಲೆ ಮಾತೆರ್ಲ ಪೆರ್ಲ ಚೌತಿಗೆ ಬಲೆ. ಇತ್ತೆ ಓನಾಂಡು ಫ್ರೆಂಡ್ಸ್, ಭಯಂಕರ ಲೋಡು ಈ ಲ್ಯಾಪ್. ಅಂಚನೆ ನಮ್ಮ ಒರಿಜೆಂಟಲ್ ವರ್ಟಿಕಲ್ ಲೈವ್ ಅಡಿರ ಮಂತ ಐತಿ. ಇನಿ ಮಾತ್ರ ವರ್ಟಿಕಲ್ ಮನ್ಪುಣೆ, ವರ್ಟಿಕಲ್ ಒರಿಜೆಂಟಲ್ ಎಲ್ಲೆ ಮನ್ಪುಗ. ಆ ಚೂರು ಎಡ್ಡೆ ವರ್ಕೌಟ್ ಆಂಡ್ ಮನ್ಸು. ಒರಿಜೆಂಟಲ್ ಬೊಕ ವರ್ಟಿಕಲ್ ಯುವರ್ಶಿಪ್ ಬೇತೆ ಬೇತೆ ಉಪ್ಪುಂಡು ಫ್ರೆಂಡ್ಸ್. ಇಂದು ಸ್ಕಿಪ್ ಮತ್ತೊಂದು ಪೋನಗ ಲೈವ್ ತಿಕ್ಕುನೆ ಅವು. ಆಯ್ ಬ್ರೋ, ಎಂಚೊಲ್ಲಾರ್? ಒಂಜಿ ಲೈಕ್ ಮನ್ಪ್ಲೆ, ಗೆಟ್ ಬಟನ್ ಲೈಕ್ ಮನ್ಪ್ಲೆ, ಕಾಮೆಂಟ್ ಮನ್ಪ್ಲೆ. ಆಯ್ ಬ್ರೋ, ಆಯ್ ಬ್ರೋ. ಎಂಚೊಲ್ಲಾರ್ ಮಾತೆರ್ಲ? ಎಂಚೊಲ್ಲಾರ್? ಆಯ್ ಬ್ರೋ, ಆಯ್ ಬ್ರೋ, ಆಯ್ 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 ಮನ್ಪ್ಲೆ. ಇದು ಕೇಂಡ ಕೇಂಡತ. ಆಯ್ ಬ್ರೋ, ಪಾತೆರ್ನ ಕೇಂಡ ಫ್ರೆಂಡ್. ಯುನಸ ಆಯ್ ಬ್ರೋ ಎಂಚೊಲ್ಲಾರ ಮಾತೆರ್ಲ ಎಂಚೊಲ್ಲಾರ ಕೂಲಿ ಮೂವಿ ತೂಯೆರೆ ಪೋಪುಂಡ ಪೋಲೆ ಫ್ರೆಂಡ್ಸ್, ಚೂರು ಅನುಭವ ಶೇರ್ ಮಲ್ಪುಲೆ. ಬೋಡ ಬೋಲೆ ಬುಕ್ಕೋರಿನ ಪಾತೆರಗೇಂಡದು ಬೋಡ್ಚಿ, ನಿಕ್ಲನ ಪಾತೆರಗೇಂಡದು ಕೂಲಿ ಮೂವಿ ತೂಯೆರೆ ಪೋಲೆ. ಬಾರಿ ಪೊರ್ಲು ಪೋ ಅಣ್ ಭಯಂಕರ ನೆರೊಂದು ಬರೋರು ಬಣ್ಣಾಗ. ರಚಿತ ರಾಮ್ನ ಆ ಫೈಟ್ ಎಂಕ್ ಸೂಪರ್ ಇಷ್ಟ ಆಯ್ತು. ಎಡ್ಡೆ ಎಡ್ಡೆ ಅವು ಎಂಕ್ ಚೂರು ಇಷ್ಟ ಆಯ್ತು. ಬೇತದ ಆಯ್ತಾ ಪ್ಲಾಟ್ ಕೊಟ್ಟು. ಆಯ್ ಬ್ರೋ ಎಂಚೊಲ್ಲಾರ್ ಗಿಟ್ಟೆತ್ತನ ಇಂಚೆ ಬಟನ್ ಲೈಕ್ ಮನ್ಪ್ಲೆ, ಮೂಜಿ ಫ್ರೆಂಡ್ ಲೈಕ್ ಮನ್ಪ್ಲೆ. ಆರ್ ಪೋಯರ ತೋಜುಂಡು, ತೊಂದರೆ ಇಜ್ಜಿ, ನಮ್ಮ ಲೈಫ್ ಪಾತೆರೊಂದೇ ಇಪ್ಪುಗ. ಅಂಚನೆ ಮಾತೆರ್ಲ ಎಂಚೊಲ್ಲಾರ್ ಪಂಡದು ಆಯ್ ಮನ್ಪ್ಲೆ. ಆಯ್ ಬ್ರೋ ಕೂಲಿ ಕಾಲಿ ಅಬ್ಬೋ on ಆಪುಜಿ. Community guidelines. ಆಯ್ ಬ್ರೋ, ಆಯ್ ಬ್ರೋ. ಇನಿ ಬರ್ಸ ಕಡಿಮೆ ಅಂತ ತೋಜುಂಡು. ಇನಿ ದೊಂಬುಂಡು, ಜೂರು ದೊಂಬುಂಡು, ಅಂದತ್ತ ದುಂಬು ಎಣತೆ ಪಿದೈ ಪೋಯೆಂಡ ಇತ್ತೆ ಬರು ಆಯ್ತಾ. ಇನಿತ ಮಿನಿ ಲೈವ್ ಒಂಜಿ ಒಂಜಿ ಗಂಟೆ ಲೈವ್ ಆಣ ಅತ್ತೆ ಮಲ್ಲ ದಾಲೆಜ್ಜಿ. ಕೂಳಿದ ಬಗ್ಗೆ ಪಾತೆರಿಯ. ಕೂಳಿ ಎಂಕ ಮಲ್ಲ ಇಷ್ಟ ಆಗ್ತದೆ, ದಾಲ ಇಷ್ಟ ಆಗ್ತದೆ. ಅವು ಥಿಯೇಟರ್ ಕುಳ್ಳುದು ಥಿಯೇಟರ್ನೇ ಆಪುಜಿ, ಬೋಡಿಪ್ಪುಂಡು. ರಡ್ಡೆ 50 ನಿಮಿಷ ಉಂಟು, 2 ಗಂಟೆ 50 ನಿಮಿಷ ಉಂಟು ಮೂವಿ. ಕೂಳಿ ಮೂವಿ ಆಗುದಿಲ್ಲ ಮರ ನೋಡ್ಲಿಕ್ಕೆ. ಅದನ್ನು ಸ್ವಲ್ಪ 10 ನಿಮಿಷ ಒಳ್ಳೆದಿರುವುದು ಅಷ್ಟೇ, ಮತ್ತೆಂತೆಲ್ಲ ಲ್ಯಾಗ್ ಅಂದ್ರೆ ಲ್ಯಾಗ್. ಹಳೆಯ ಒಂದು ಟಾಟಾ ಟೆಂಪೋ ಹೋಗೋಕೆ, ಆ ಟೆಂಪೋ ಸಹ ಸ್ಪೀಡ್ ಹೋಗ್ಬೋದು, ಇದು ಹೋಗ್ಲಿಕ್ಕಿಲ್ಲ. ಹಾಗೆ ಹೋಗುದು ಕೂಲಿ. ಇಂಟರ್ವಲ್ ಬ್ಲಾಕ್ ಉಂಟು ತಿಗಲ ಇದರ ಇರುವ movie. Interval block ಇಲ್ಲ ಇದಕ್ಕೆ. ಕ್ಲೈಮ್ಯಾಕ್ಸ್ ಎಂತ ಅಂತ ಗೊತ್ತಿಲ್ಲ. ಒಂದು ಲಾಟ್ ಕೊಟ್ಟು ಕ್ಲೈಮ್ಯಾಕ್ಸ್ ಕೂಲಿಯ. ಆಮೀರ್ ಖಾನ್ ಮನೆಯಲ್ಲಿ ಪ್ಯಾಂಟ್ ಇರಲಿಲ್ಲ ಅಂತೆ, ಅವನು ಚಡ್ಡಿ ಹಾಕಿಕೊಂಡು ಬಂದಂತ. ಯಾಕೆ ಬಂದಂತ ಅವನಿಗೆ ಗೊತ್ತು. ಅಯ್ಯಯ್ಯೋ, ಸುಮ್ಮನೆ ಎರಡು helicopter waste friends. ಆಯ್ ಬ್ರೋ, ಹೇಗಿದ್ದಿ? ಕಾಮೆಂಟ್ರಿದಲ್ಲಿ ಹೇಳಿ. ಹೇಗಿದ್ದೀರಿ? ಕಾಮೆಂಟ್ರಿದಲ್ಲಿ ಹೇಳಿ. ಆಯ್ ಬ್ರೋ, ಆರು ಪೋಯರಾ? ಆಯ್ ಬ್ರೋ, ಆಯ್ ಬ್ರೋ. ಒಂಜಿ ಕಮೆಂಟ್, ಒಂಜಿ ಕಮೆಂಟ್, ಒಂಜಿ ಕಮೆಂಟ್ ಪ್ಲೀಸ್. ಒಂದು ಕಮೆಂಟ್ ಹಾಕಿ ಫ್ರೆಂಡ್ಸ್. ಆಯ್ ಬ್ರೋ, ಆಯ್ ಬ್ರೋ, ಆಯ್ ಬ್ರೋ, ಆಯ್ ಬ್ರೋ. ಎಂಚೊಲ್ಲಾರ, ಎಂಚೊಲ್ಲಾರ? ಒಂಜಿ ಕಮೆಂಟ್ ಅನ್ಪ್ಲೆ, ಕಮೆಂಟ್ ಅನ್ಪ್ಲೆ. ನಮ್ಮ ಇತ್ತೆ ಯೂಟ್ಯೂಬ್ ಕೆಲ ಬತ್ತನ ಟ್ರೈಲರ್ ಬರೋ ಬತ್ತನ, ಟ್ರೈಲರ್ ಬರೋ ರಿಯಾಕ್ಷನ್ ಮನ್ಪುಗ. ಅಂಚನೆ ನಮ್ಮ ನೆತ್ತೆರ ಹೇರದ ಸಾಂಗ್ ಉಂಡು, ಐನ್ ತೂಕ ಪೂರ ತೂಕ. ತುಳುಟ್ಟಿತ್ತಿನಕ್ಲು ಪೂರ ಎಲ್ಲ ಶೇರ್ ಮಂತ್ ತಾಯ್ತ ಬಂದುಂಡು. ಇನ್ಸ್ಟಾಗ್ರಾಮ್ ಅಶ್ವಥ್ ಏಜ್ ಪಂಡದು ಐಟ್ ಶೇರ್ ಮನ್ಪುಲೆ. ಯೂಟ್ಯೂಬ್ ಪೋಯಿ ಇತ್ತೆ ಲ್ಯಾಪ್ಟಾಪ್ ಆನ್ ಅನ್ಪ್ಲೆ. ನಮ್ಮ ಪೂರ ಲ್ಯಾಗ್ ಕೂಲಿ ಹಿಡಿದು ಲ್ಯಾಗ್ ಇಜ್ಜಿ, ಲ್ಯಾಪ್ಟಾಪ್ ಕೂಲಿ ಲ್ಯಾಗ್. ಆಯ್ ಬ್ರೋ, ಎಂಚೊಲ್ಲರ್? ಒಂಜಿ ಆಯ್ ಮನ್ಪ್ಲೆ. ಆಯ್ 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 ತೂಪಣ ಅಂತಾರೆ. ಒಂಜಿ ಆಯ್ ಮನ್ಪ್ಲೆ ಫ್ರೆಂಡ್ಸ್. ಆಯ್ ಮನ್ಪ್ಲೆ, ರಪ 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 ಆಯ್ ಮನ್ಪ್ಲೆ. ಉಳ್ಳೇರ ಒಂಜಿ ಆಯ್ ಎಚ್ಚು ಮನ್ಲೆ, ಎಚ್ಚು ಮಂಡೆ. ರಿಪ್ಪನ್ ಸ್ವಾಮಿ ಆ ಟ್ರೈಲರ್ ಎಂಕ್ ಆತ್ ಇಷ್ಟ ಆಯ್ತು. ನಮ್ಮ ಇತ್ತ ಹೋಗುದುಗ ನೇತೆರೆ ಕೆರೆ ಆಯ್ ನೆತ್ತರಿಗೆರೆ ಸಾಂಗ್. ಓಕೆ, ನೆತ್ತರಿಗೆರೆ ಸಾಂಗ್ ಯಾನು ಬತ್ತಂಟ. ಆಯ್ ಬ್ರೋ, ಆಯ್ ಬ್ರೋ. ಒಂಜಿ ಆಯ್ ಮನ್ಪ್ಲೆ, ಆಯ್ ಮನ್ಪ್ಲೆ. ಎಂಚೊಲ್ಲರ್ ಮಾತೆರ್ಲ ಅಂಚ ಎಂಕ್ ತೋಜುಜ ಅವು ಅಂಚನೆ ಲೈವ್ ಆಯ್ ಮಾನ್ಪೆರ ತೋಜುಂಡು. ದಾನೆ ತೋಜು ದಾ ಮಿಸ್ಟೇಕ್ ಆತಂಡ್. ಲೈವ್ ಪೂರ ಉಂಡು. ಆಯ್ ಬ್ರೋ, ಆಯ್ ಬ್ರೋ. ಮೆಸೇಜ್ ಇಡ್ಡಿಲ್ಲ ಒಂಜಿನ ಒಂಜಿನ. ಓ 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 ಬಲೆ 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 ಬಲೆ. ಆಯ್ ಬ್ರೋ, ಆಯ್ ಬ್ರೋ, ಆಯ್ ಬ್ರೋ. ಆಯ್ ಮನ್ಪ್ಲೆ, ಆಯ್ ಮನ್ಪ್ಲೆ. ಆಯ್ ಮನ್ಪೆರ ತೋಜುಂಡು, ತೋಜುಂಡು. ಗೊತ್ತು ಎಂಕ್ ಕರೆಕ್ಟ್ ದಾನೆ ಅಂದ ಗೊತ್ತುಜಿ. ಶೋ ಮಾಡೋಲ್ಲ. ಆಯ್ ಬ್ರೋ, ನಿಲ್ ಮಾನ್ಪೆರ ಗೊತ್ತು ಜನ ಪಾದರದ ಅಂದು ದಾನ ದಾನ ತುಜಿ. ಯಾನು ಬತ್ತಾಂಡು. ಆಯ್ ಬ್ರೋ, ಆಯ್ ಬ್ರೋ. ಆಯ್ ಮನ್ಪ್ಲೆ, ಆಯ್ ಮನ್ಪ್ಲೆ, ಆಯ್ ಮನ್ಪ್ಲೆ. ನಾಲ್ ಫ್ರೆಂಡ್ ನಾಕ್ ಬರ್ತಾರೆ. ಆಯ್ ಮಂಡು. ನೆತ್ತರಗಿರದ ಸಾಂಗ್ ಎಂಕ್ ಇಷ್ಟ, ಭಯಂಕರ ಇಷ್ಟ. ಎಂಕ್ ರಡ್ಡ್ ಸತಿ ಕೇಳಿರೋದು. ಮೂವಿ ಎಂಚ ಗೊತ್ತುಜಿ. ಕೆಲವು ಎಡ್ಡೆ ಉಪ್ಪುಂಡು, ಕೆಲವು ಮೂವಿ ಎಡ್ಡೆ ಉಪ್ಪುಜಿ ಅಂಚ. ಬೊಡ ನಾಂಡರ ಬೇರ್ಕ ಅವ್ರ 2 ನಿಮಿಷ. Rap song, rap. ಏ ಹೈ ಹಾಯ್ ಬ್ರೋ, ಹಾಯ್ ಬ್ರೋ. ಎಂಚುಲ್ಲಾರ ಮಾತಾಡಲ್ಲ ತುಕ ಕೇಂದ್ರ ಗೊತ್ತುಜಿ. ಇದು ಕಾಪಿರೈಟ್ ಕ್ಲೈಮ್ ಬರುವೆ ನಂದು ಅದೇ. ಹಾಂ. Hi bro, hi bro, hi bro. ಎಂಚೋಲಾರ ಮಾತಾಡ ಎಂಚೋಲಾರ? ಹಾಯ್ ಮನ್ಬ್ಳೆ, ಹಾಯ್ ಮನ್ಬ್ಳೆ. ಸಬ್ಸ್ಕ್ರೈಬ್ ಅನ್ಕಿಟ್ಟತನ ಲೈಕ್ ಬಟನ್ ಲೈಕ್ ಮನ್ಬ್ಳೆ, ಸಪೋರ್ಟ್ ಮನ್ಬ್ಳೆ, ಶೇರ್ ಮನ್ಬ್ಳೆ ಫ್ರೆಂಡ್ಸ್. ಅವೇಟದ. ಹಾಯ್ ಬ್ರೋ, ಹಾಯ್ ಬ್ರೋ. ಇರು, ಲೈಕ್ ಮಾಡ್ಬೇಕು ಗೊತ್ತು ಇದು ಗೊತ್ತಾ ದಾನ ಹೋಗ್ತಿದ್ವಿ ತೋಜು ಯೋಜು ಯಾಕಡೆ ಚೂರು ಲ್ಯಾಗ್ ಹೋಯ್ತು. ಹಾಯ್ ಬ್ರೋ, ರಡ್ಡು ಫ್ರೆಂಡ್ ಆಗಿ ಬರ್ತೀರ. ಹಾಯ್, ಹಾಯ್ ಬ್ರೋ. ಕೇಂಡ ಗೊತ್ತುಜಿ, ದಾನೆ ಗೊತ್ತು. ಟಾಪ್ ಮೆಸೇಜ್ ಅಂಚ ಮಾತ್ರ, ಆಲ್ ಮೆಸೇಜ್. Hi bro, hi bro, hi bro, hi bro, hi bro, hi bro. ಎಂಚೊಲ್ಲರ್, ಎಂಚೊಲ್ಲರ್? ಹಾಯ್ ಬ್ರೋ, ಹಾಯ್ ಮನ್ಬ್ಳೆ, ಹಾಯ್ ಮನ್ಬ್ಳೆ. ಕೇಂಡ ಗೊತ್ತು, ಒಂಜಿ ಲೈಕ್ ಮನ್ಬ್ಳೆ. ತಿರ್ತಿತ್ತರ ಬಟನ್ ಇಂದ ಬರ್ಚು. ಇದು ಕಾಪಿರೈಟ್ ಬ್ಲಾಕ್ ಅನ್ಕೊಂಡು ಲೈವ್ ಬರ್ಚು. 82. ಹಾಯ್ ಬ್ರೋ, ಹಾಯ್ ಬ್ರೋ. ಇರು, ಕಾಮೆಂಟ್ ಲೈಕ್ ಮಾಡ್ಬಿಡ, ಲೈಕ್ ಅನ್ಬಿಡಣ್ಣ. It's okay YouTube. Hi bro, hi bro. ಇರು, ಕಾಮೆಂಟ್ ಮಾಡ್ಬೇಕು ಗೊತ್ತುಜಿ. ತೋಜು ಜಾನ್ ತೋಜು ಎನ್ನಂತ ದಾನೆ ಗೊತ್ತುಜಿ. ತೋಜು ಜಾ ಎಂಕ್ ತೋಜುಜಾ ತುಕರ ದೆನ್ನ ಚಾನಲ್ ಪೋಯ್ ಫ್ರೆಂಡ್ಸ್. ಹಾಯ್ ಬ್ರೋ. ಎಲ್ಲೆಡ್ದಕ್ಕ ನಮ್ಮ ಒರಿಜೆಂಟಲ್ ಲೈವ್ ಪಾಡ್ನೆ. ಇಂಚ ಅಡ್ಡ ಇಂಚ ಇಂಚತ್ತು ಪಾಡ್ನೆ, ಇಂಚ ಪಾಡ್ನೆ, ಇಂಚತ್ತು ಇಂಚ ಪಾಡ್ನೆ. ಅವು ಸೆಟ್ ಆಂಡ್. ಐಕೊಂಜಿ ಐಡಿಯಾ ತಿಕ್ಕಂಡು ಮೊಬೈಲ್ ಪಾಡಿಯರ ಆಪುಂಡು. ಯೂಟ್ಯೂಬ್ ಡೈರೆಕ್ಟ್ ಪಾಡಿಯರ ಆಪುಂಡು. ಐಟ್ ಆಪ್ಷನ್ ಉಂಡು. ಅವು ನಿಕ್ಲೆಲ್ಲ ಪಂಡು ತೋರ್ಪೆ ಅಲ್ಲ ಅವ ನಿಕ್ಲೆಲ್ಲ ಪಂಡು ತೋರ್ಪೆ. ನಿಕ್ಲಿಜ್ಜರ್ ನಮ್ಮ ಇಂಚತ್ತ. ಆಯ್ ಮನ್ಪ್ಲೆ, ಆಯ್ ಮನ್ಪ್ಲೆ, ಆಯ್ ಮಂತೊಂಜಿ ಲೈಕ್ ಮನ್ಪ್ಲೆ. ಹಾಂ. ಹಾಯ್ ಬ್ರೋ, ಹಾಯ್ ಬ್ರೋ. ತುಕೊರ ಬರ್ಪುನಪ್ಪೆ ಯಾನೆ ಆಯ್ ಮನ್ಪೆ ಬಿಗೆ. Hi bro, hi bro. Hi bro. ಚೂರು ಲ್ಯಾಗ್ ಏನಂದೋಜಿ ಲ್ಯಾಗ್ ಆತೋಜು. ಆಯ್ತು ಅದನ್ನು. Hi bro. ಚೂರು ಡಿಲೇನ ತೋಜುಂಡು, ಇದು ಕರೆಕ್ಟ್ ಗೊತ್ತುಜಿ ನಿಕ್ಲೆ ಕೇಂಡ ಗೊತ್ತುಜಿ ನಂದು ಇದಾಯ್ತು ಗೊತ್ತಾಪುಜಿ. ಲೈವ್ ತಟ ಪಟ ಆತಂಡಿತ್ತೆ. ಉಂತು ನೆಕ್ ನೆಟ್ ಕನೆಕ್ಟ್ ಆಪುಜಿ. ಓ ಆಯ್ ಬ್ರೋ, ಆಯ್ ಬ್ರೋ. ತಾನೆ ಏರನ್ ಒರಿಯಲ್ಲ ಕಮೆಂಟ್ ಹಾಕಿ ತುಪ್ಪಿರ ನಂದು ದಾನೆ ಅಂತ. ನಮಸ್ಕಾರ ಫ್ರೆಂಡ್ಸ್, ನಮಸ್ಕಾರ. ಯಾರು ಮೂಲ ಕಮೆಂಟ್ ಹಾಕೋಣ. ಶೋ ಮೋಡ್ ಆಫ್ ಆತನ ತೋಜುಂಡು ನಂದು ತುಕ. ಶೋ ಮೋಡ್ ಅದು ನಮ್ಮನೆಗೆ ಇಂಚಬಹುದು. Hi bro, hi bro, hi bro. Hi bro, ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಮೂಜಿ ಫ್ರೆಂಡ್ ಆಗ ತೋಂದುಲ್ಲೇರು ಕೇಂಡ ಗೊತ್ತು, ಇದು ಕೇಂಡ ತೋಜು ಏನ್ ಡೌಟ್. ಸೌಂಡ್ ಇದಾಯ್ತಾ? ಹಾಯ್ ಫ್ರೆಂಡ್ಸ್, ಲೈವ್ ಮೀಡಿಯಾ ಉಂತ ದಾನ ದಾಲ ಕೇನುಜ ಫ್ರೆಂಡ್ಸ್. ಇದು ಉಂತ ಬುಕ್ಕ ಸೆಟ್ ಅಂಡ ಬುಕ್ಕ ಬೈಯಾಡು ಪಾಡ್ತಲ್ಲ ಇವ.